ಜಾತೀಯತೆನ ಪಿದೈ ಪೋಯರ ಪ್ರಯತ್ನ ಬರೋದು ಪೆರೆ. ರಾತ್ರಿ ನಿಂಚಿ ಪಗಿಲು ನಿಂಚಿ ಚಾಕಿರಿ ಮಲ್ತೊಂದುಲ್ಲೆರೆ. ಅಲ್ಪ ಇಡೀ ಸಂಸ್ಕಾರ ಸಮಾಜ ಕಟ್ಟುನಂಚಿನ ಬೇಲನ್ನು ಮಲ್ತೊಂದುಲ್ಲೆರೆ. ಯಾನ್ ಅಂಚಿತ್ತಿನ ಕೆಲವು ಸಂಘಟನೆಗಳಿಗಿಂತ ಮೂಲ ಪ್ರಶ್ನೆ ಪಾಡುವೆ. ನಿಕ್ಲು ಏತಿ ಇಲ್ಲ ಬಾಕಿಲಿಗೆ ಪೋತು ಜಾತೀಯತೆನ ದೂರ ಮಲ್ಪೆರ ಪ್ರಯತ್ನ ಬರ್ತಾರೆ? ನಿಕ್ಲು ಏತೆ ಇಲ್ಲ ಬಾಕಿಲಿಗೆ ಪೋಯರೆ? ನಿಕ್ಲು ಏತಿ ಇಲ್ಲ ಬಾಕಿಲಿಗೆ ಪೋತು ಜಾತೀಯತೆ ಸಮಾಜ ಕಟ್ಟುನಂಚಿನ ಬೇಲನ್ನು ಮಲ್ತಾರೆ? ಕೇವಲ ವಾ ಧರ್ಮಂದು ಪನಿರ ಯಾನಿ ಪತ್ತು ಬಯಕುವೆ. ಬಂಧುಗಳೇ, ಈ ರೀತಿ ನಮ್ಮ ಆಲೋಚನೆ ಮಲ್ತೊಂದು ಪೋಂಡಂದಿತ್ತಿಂದ ನಮ್ಮ ಜೋಕ್ಲಿಗೆ ಸರಿಯಾದ ಸಂಸ್ಕಾರ ಕುರಂದು ಪೋಯಿ, ನಮ್ಮ ಸಂಘಟನೆದ ತತ್ವಲು ಒಬ್ಬಂಡ ಅವನ ಮಾತು ನಮ್ಮ ಅಳವಡಿಸ ಒಂದು ಪೋಯಿ, ಇನ್ನು ನಮ್ಮ ಮಾತೆಲ್ಲ ಪೆರುಮೆ ಪಡವಡಾಯಿನ ಒಂಜಾತು ವಿಚಾರ ತಾರಳಿತಿ ಒಂದು ಪೊಂಡ ನಮ್ಮ ಸನಾತನವಾಯಿನ ಸಂಸ್ಕೃತಿದ ಆ ರಾಮಾಯಣ ದುಪ್ಪೋ ಮಹಾಭಾರತ ಅಪ್ಪೋ ಅವು ಮಾತೆಲ್ಲ ನಮ್ಮ ಇನಿ ನಮ್ಮ ಜೋಕ್ಲಿಗೆ ಪಂಡಿತ ಕೊರ್ಪಂಚಿನ ವಿಚಾರಕ್ಕೆ ಜಪ್ಪಡಾವಡು. ಇನ್ನಿತ ದಿನ ನಮ್ಮ ಶಾಲೆಯ ಜೋಕ್ಲಿಗೆ ದಾದಾಂಡ ರಾಮಾಯಣ ಮಹಾಭಾರತ ದಾದಾಂಡ್ಲ ಕಲ್ಪಲೆ ಅದರ ಭಗವದ್ಗೀತೆದ ದಾದಾಂಡ್ಲ ಶ್ಲೋಕನ ಪಂಡಿತ ಕೊರುದು ಆ ಜೋಕ್ಲಿಗೆ ಸಂಸ್ಕಾರನ ಪುಟ್ಟಾಲೆಂದು ಪಂಡ ಐಕು ವಿರೋಧ ಮಲ್ಪುನ ನಮ್ಮ ಹಿಂದುಳ್ಳಕ್ಲೆ ಮಸ್ತ್ ಜನ ಬಲ್ಲೇರೆ. ಅಪರ ನಮ್ಮ ಇನಿ ಆಲೋಚನೆ ಮಲ್ಪಡು. ಅಂಚಿತ್ತಿನಗ್ಲ ಹಿಂದೂ ಅದು ಉಪ್ಪರ ಸಾಧ್ಯನ? ಅಗ್ಲು ಖಂಡಿತವಾದ ಉಪ್ಪರ ಸಾಧ್ಯತೆ ಇಜ್ಜೆ. ಈ ಹಿಂದುತ್ವ ಹೋಗೋಣ ಅದನ ಆ ನಮ್ಮ ಸನಾತನವಾಯಿನ ಬತ್ತಿನಂಚಿನ ಧರ್ಮ ಗ್ರಂಥಗಳು ಹೋಗೊಂಡ ಅವಿನ ಅಂಚಿನ ಗುರಿಪಾದ ನಮ್ಮ ಜೋ ಸನಾತನವಾಯಿನ ಸಂಸ್ಕೃತಿ ಖಂಡಿತವಾದ ಉಪ್ಪರ ಸಾಧ್ಯತೆ ಉಂಡು. ನಮ್ಮ ಈ ಪೆರ್ಮೆ ಪಡವಡ. ಇನ್ನ ಕೆಲವೊಂಜಿ ಗಲ್ಫ್ ದೇಶಡು ಇತ್ತೆಗಾನಗ ರಾಮಾಯಣ ಮಹಾಭಾರತ ಓದವು ನಂಚಿನ ಪಾಠಡು ಸೇರವು ನಂಚಿನ ಬೇಲಿನ ಮಲ್ತೊಂದುಲ್ಲೇರೆ. ಆಂಡ ಭಾರತದ ಅವೆನ ಸೇರಾಗ ಬಂದಾಗ ಆಯ್ತು ತಪ್ಪೊಳಿಗೆ ನಮಗ್ ಪಿದೈದ ಮತದ